హలో హాయ్ నమస్తే నీకుతో అందుల పృథ్వీ యూట్యూబ్ ఛానల్ సోల్ಮೇಲು ಬೊಕ್ಕ ಇನ್ನಿತ ಕಂಟೆಂಟ್ ಬಂದಾಗ ಮಿಸ್ ಪನ್ಪೊಚ್ಚಿ ಒಂಜಿ ವಿಡಿಯೋ ಮಂತಿನ ಕಾರಣಲ ನಿಕ್ ಒಂಜಿ ಮಿಸ್ ಪನ್ಪಂದೆ ಮೂವಿ ತೂಯರ ಪೋಲೆ ದಯಪಣ್ಣಗ ಎಡ್ಡೆ ಚಾನ್ಸ್ ಕೊಡ್ತೀರಿ ದಯಪಣ್ಣಗ ನಿಕ್ಲಿಗೆ ಒಂಜಿ ಈತ ಕಮ್ಮಿಗೆ ಒಂಜಿ ಮೂವಿ ತೂಪುನ ಒಂಜಿ ಎಡ್ಡೆ ಚಾನ್ಸ್ ಅವಳ ಇತ್ತೆ ತಮಿಳ್ ಪಿಕ್ಚರ್ ಪೂರ ಹೊಸ ಬೈದಂಡು ತೂದುಪ್ಪರ ಏನೇನಪ್ಪ ಪೋದು ತೂದುವಲ್ಲಿ ದಯಪಣ್ಣಗ ಎಡ್ಡೆ ಚಾನ್ಸ್ ಅಕಲ PVR ದಕ್ಲ ಒಂಜಿ ಆನಿವರ್ಸರಿ ಪನ್ಪುನ ಒಂಜಿ ಹೊಸತ್ತು ಅಕಲ ಒಂಜಿ ಆಫರ್ ಬೈದಂಡು ಅಂಚಾದುಪ್ಪುನಾಗಿತ್ತೆ 99 rupees ಕಮ್ಮಿ ಒಂಜಿ ನಮ್ಮ ಅಂಚಿನ ಆಫ್ಟರ್ ಆಲ್ ಒಂಜಿ ಒಯ್ತು ಜ್ಯೂಸ್ ಬರ್ಪುನಗ ಸ ಇಟ್ಟು ನೆಟ್ಟು ದನ ಪೋದುಂಜಿರಪ್ಪ ನಿಕಲೊಂಜಿ ತೂದು ಬರಲಿ ದಯಪನ್ನಗ ಈತ ಕಮ್ಮಿ ಆಫರ್ ದಯಪನ್ನಗ ನಿಕ್ಲಿಗೆ ಎಡ್ಡೆ ಆಫರ್ ಕೊಡ್ತೀರಕಲು ಅಂಚಪ್ಪನ ಮಿಸ್ ಪನ್ಪೆರಲಿ ಮಿಸ್ ಪಂತನ ಬೊಕ್ಕ ನೆಕ್ಸ್ಟ್ ಟೈಮ್ ನಮಗ್ ತಿಕ್ಕನ್ ಇಂಚಿಂದ ಚಾನ್ಸ್ ಮತ್ತ ಎಡ್ಡೆ ಮೂವಿ ಒಂಜಿ ಕೆಲವು ಇತ್ತೆ ತುಳು ಪನ್ನಗ ಆತ್ ಆಫರ್ ಕೊಡ್ತಿದ್ದೀರಿ ಉಂಡು ತುಳು ಮೂವಿ ಇಡ್ಲ ಐತೆ ಅವು ರಿಲೀಸ್ ಆತನತೆ ಒಂದು ಎಂಚಿನ ಪುದರ್ ಐತ ಪುದರ್ ಹಿಂಗ್ ನೆನಪರೊಂದಿಜ್ಜಿ ನಿಕಲು ಕಮೆಂಟ್ ಪನ್ಪುಲೆ ಓಕೆ ಅಂಚ ಶಕಲಕ್ಕ ಬೂಮ್ ಬೂಮ್ ಗೊತ್ತಾನೆ ಆ ಪಿಕ್ಚರ್ ರಿಲೀಸ್ ಆಗ್ತದೆ ಐಕಲ ಅಂತ ಪ್ರೈಸ್ ಕಮ್ಮಿ ಉಂಟು ಅಲ್ಲ ಮಲ್ಲ ಪ್ರೈಸ್ ಇಜ್ಜಿ ಪಿಕ್ಚರ್ ಓಕೆ ಎಡ್ಡುಂಡು ತೂಲೆ ಮಿಸ್ ಪನ್ಪೊಚ್ಚಿ ತೂಲು ಪಿಕ್ಚರ್ ನಮ್ಮೇಪಲ್ಲ ಸಪೋರ್ಟ್ ಮಾಡ್ಬೋದು ಅಂಚಮ್ಮನ ಇತ್ತದ ಕಂಟೆಂಟ್ ಪನ್ನಗವೇ ನಿಕಲ ಮೂವಿ ಆಫರ್ ಕೊಡ್ತೀರ ಪನ್ನೊಂದುಲ್ಲವೇ ತಮಿಳ್ ಮೂವಿಗೆ ಮಸ್ತ್ ಆಫರ್ ಉಂಟು ಅವತ್ತಾರು ಕೆಲವು ಮೂವಿ ಪೂರ ಮೂವಿ ಕೊಡ್ತೀರ ಹೊಸ ಪಿಕ್ಚರ್ ಬರ್ನಾಗ ಹಾಕ್ಲೇಗು ಆಫರ್ ಕೊರ್ನ ಹಾಕ್ಲೇಗೆ ಬೋರಿಸ್ತಂದು ಗೊತ್ತಂಡೆ ಐಕಂತಕ್ಲು ಐಕೋಸ್ಕರ ಮಂತಿಜ್ಜೀರ್ ಅಂಚದಿತ್ತೆ ಅಯ್ಯ ವೈಟ್ ಒಂದು ಎಂಚ ಅಂತ ಪನ್ಪೆ ನಿಕಲು ಸುರುಕಾದ ಕೆಲವೆರಡು ಆ್ಯಪ್ ಉಪ್ಪುಂಡು ಉಪ್ಪುಜಿ ಆ್ಯಪ್ ಉಪ್ಪುಂಡು ಆ್ಯಪ್ ಬುಕ್ ಮೈ ಶೋ ಒಂದು ಇಜ್ಜನಕಲು ಕ್ರೋಮ್ಗೆ ಬೋದು ಬುಕ್ ಮೈ ಶೋ ಒಂದು ಪಾಡ್ಲಿ ಐಟ್ ನಿಕ್ಲೆಗ್ ಓಪನ್ ಮಾಡ್ನ ಬರ್ಪುಂಡು ಜಸ್ಟ್ ಓಪನ್ ಮಾಡ್ಪುನಾಗ ಇಟ್ಟು ತೋಜೋಣ ಶೋ ಮನ್ಪು ಡಿಸ್ಪ್ಲೇಡ್ ಎಂಚ ಪನ್ನಗವೇ 20 to 23 ಆಫರ್ ಉಂಟಕ್ಕ 99 rupees ಮೂವಿಗೆ ಅವ್ ನಮ್ಮ ಚೆಕ್ ಮಾಡ್ಬಿಡು ಎಂಚ ತೂಲೆ ಡಿಸ್ಪ್ಲೇ ತೋಜ ಒಂದುಲ್ಲೆ ಡಿಸ್ಪ್ಲೇ ತೋಜಲಕಲೆ 99 rupees ಮುಟ್ಟ ನಿಕ್ಲೆ ಉಪ್ಪುಂಡು ನಿಕ್ಲೆ ಸೀಟ್ ಬುಕ್ ಮನ್ಪುಲಿ ಅಂಚನೆ ಓ ಮೂವಿ ಬೋಡು ಆ ಮೂವಿಗೆ ಪೋಲಿ ಅಂಚನೆ ಸಪೋರ್ಟ್ ಮನ್ಪುಲಿ ನಮ್ಮ ತುಳು ಪಿಕ್ಚರ್ ನೇಪಲ್ ನಮ್ಮ ಸಪೋರ್ಟ್ ಮನ್ಪುಲಿ ಇತ್ತ ಹೊಸತೊಂದು ಪಿಕ್ಚರ್ ಬೈದು ನಾವೇ ಶಕಲಕ ಬೂಮ್ ಬೂಮ್ ಪಂದ್ ಐನ್ ತೂಲೆ ಮಿಸ್ ಪಂಪಿ ಅಕಲ್ ದಯಪಣ್ಣ ಐಕಲ ಆಫರ್ ಕೊಡ್ತಿರ್ದಲ್ಲ ಕೊಡ್ತಿದ್ದೀರಿ ಮಲ್ಲ ಆಫರ್ ಇಜ್ಜಿ 150 ಇರ್ದೆ ಸ್ಟಾರ್ಟ್ ಆಪಣ ಅವೇ ನಾರ್ಮಲ್ ಅವೇ ಪ್ರೈಸ್ ಉಂಡು ಅಂಚನೆ ಇಂದು ಆಫರ್ ಪಣ್ಣ ಹಾಕಲ ಆನಿವರ್ಸರಿ ಇಂಚಿನ ಆನಿವರ್ಸರಿ ನೇತ PVR ದಕ್ಲ ಲೆಕ್ಕಡ್ ಕೊಡ್ತೀರಿ ನಿಕುಲು ಆಯ್ನಾದ್ ಬೇಗ ಟಾಕಿಸ್ ಬೋಲೆ ಮಿಸ್ ಮನ್ಪಚ್ಚಿ ಓಕೆ ಅಂಚನೆ ಈ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ ದಯಪಣ್ಣಗ ನಮಗ್ ಸಬ್ಸ್ಕ್ರೈಬರ್ ಬೋರ್ಡು ತುಳುನಾಡದ ಒಂಜಿ ತುಳುಟು ವಿಡಿಯೋ ಮನ್ಪೊಂದುಲ್ಲೆ ತುಳುಟು ಕಮ್ಮಿ ಇಂಚ ವಿಡಿಯೋ ಮನ್ಪುನು ಒಂಜಿ ಕಂಟೆಂಟ್ ಕೊಡ್ದು ತೂದುಪ್ಪರ್ ಅಂಚ ಸಪೋರ್ಟ್ ಮನ್ಪುಡು ನಿಕುಲು ಏಪಲ ತುಳುವೇರಿಗೆ ಸಪೋರ್ಟ್ ಮನ್ತೊಂದಿತ್ತನಂತ ಮಿತ್ತು ಬರಲಿ ಪನ್ನೊಲಿ ಸಬ್ಸ್ಕ್ರೈಬ್ ಒಂಜಿ ತಪ್ಪಂದೆ ಮನ್ಪುಲಿ ದಯಪನ ವಿಡಿಯೋ ಎಂಚ ಆಗ್ತದೆ ಅವ್ ನಿಕ್ಲೆ ಬಿಡ್ತೀನ ಒಕ್ಕ ಸ್ಕಿಪ್ ಮನ್ಪುಚ್ಚಿ ಕರೆಕ್ಟ್ ತುಲೆ ದಯಪನ್ನಗ ಬುಕ್ ಮೈ ಶೋ ಪೂರೇಡಲು ಉಂಡ ಇಜ್ಜ ಗೊತ್ತಿದೆ ಐಕ್ ಪನಿ ಡೈರೆಕ್ಟ್ ಕ್ರೋಮ್ ಬಿಡ್ತಲೆ ಬುಕ್ ಮೈ ಶೋ ಇತ್ತಿನಕ್ಲು ಆಲ್ಮೋಸ್ಟ್ ಅಕ್ಲೆ ಗೊತ್ತುಂಡು ಎಂಚ ಪೂರ ಪಂದ್ ಏನ್ ಪನ್ನೋಡ್ ಒಂದು ಇಜ್ಜಿ ಐಕ್ ಕ್ರೋಮ್ ಮಾಡಿತ್ತಿನಕ್ಲೆ ಅಂಚ ಪನ್ನಿ ಬುಕ್ ಮೈ ಶೋ ಬರ್ದು ಸರ್ಚ್ ಮಂತದ್ ನಿಕಲು ಐಟ್ ಪೂರ ತೋಜವೇರಿ ಪ್ರೈಸ್ ಪೂರ ಐತೆ ಚೇಂಜಸ್ ಆಗ್ತಾವಂತೆ ओके और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं